ಊರ್ದ ಪರ ಊರ್ದ ಮಾತೆರೆಗ್ಲ ಎಂಕಲ್ನ ಉಡೆಲ್ ದಿಂಜಿನ ಸೋಲ್ಮೇಲು ಇನಿ ಮಸ್ತ್ ದಿನೋಡ್ ದಿಂಚಿ ಕಾತೊಂದಿತ್ತಿನ ರಾಪಟ ಮೂವಿದ ಪ್ರೀಮಿಯರ್ ಶೋ ಇನಿ ಕುರುಮುಡು ನಡ್ತೊಂದುಂಡು ಎಂಕ್ಲಿ ತಡೆಗೆ ಪೋಂದುಲ್ಲ ತೂಕ ಅಲ್ಪ ಪೂರ ನಮ್ಮ ಆ್ಯಕ್ಟರ್ಸ್ನಾಗ್ಲಿ ಮಾತಕ್ಕೆಲ್ಲ ಬೈದಿರು ಸೊ ಅಲ್ಪ ಹೊತ್ತಿಕ್ಕಗ ರಾಪಟ ದಡಿ ಭತ್ತ ರಾಪಟ ಕಟ್ಟೆರಿ ಪೊಯ್ ಪೊಯ್ ರಾವನ್ ಬೈ ರಾಪಟದ ಥಿಯೇಟ್ರಿಗೆ ಬತ್ತ ತೂಕ ಏರೇರು ಉಲ್ಲೇರಂದಲ್ಲಿ ಪೂರ ಅರೇಂಜ್ಮೆಂಟ್ ಅವನುಂಡು ಮುಗ್ಲು ಆ್ಯಕ್ಟರ್ಸ್ನಾಗಲಿ ಏರ್ಲ ಬೈಜೇರು ನಾನು ಪೊಯ್ ಅಲ್ಪ ದಾದ ಅವನನ್ನು ತೂಕ ಅಲ್ಲ ಹೆಂಗ್ಲಿತ್ತೆ ಬನ್ನಿ ಓಲ್ಲಿರು ಪ್ರೊಡ್ಯೂಸರ್ ಬರ್ತೇನೆ ಅಣ್ಣ ಆಲ್ ದ ವೆರಿ ಬೆಸ್ಟ್ ಅಣ್ಣ ಥ್ಯಾಂಕ್ ಯು ಎಂಗಲ್ಲ ಜವಣರು ಬರೋ ಜ್ಯೂಸ್ ಪಾತು ಒಂದು ಪಾರ್ಕಿಂಗ್ ಬರೋದು ಹಾಂ ಒಳ್ಳೆರು ಹಂಚಿಡ್ದು ಬರ್ತೀರಾ ಹಾಂ ಯಾವ ಯು ಏಕಲ್ಲ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ರಾಪಟದ ಆಲ್ ದ ವೆರಿ ಬೆಸ್ಟ್ ಅಣ್ಣ ಓಕೆ ಪನುಡು ಎಂಚ ನಡ್ತೊಂದುಂಡು ಕಂಗ್ರ್ಯಾಚುಲೇಷನ್ಸ್ ನಮ್ಮ ದುಬೈಡ್ ಬಾರಿ ಮಲ್ಲ ಸಕ್ಸಸ್ ಸಿಕ್ಕಣತೆ ನಿಗಲಿಗೆ ಅಂಚನೆ ಬ್ಯಾರಿನ್ಲ ಎಂಚ ಒಂದುಂಡು ಒಮಾನ್ದ ರೆಸ್ಪಾನ್ಸ್ ಟಿಕೆಟ್ ಸೆಲ್ಲಿಂಗ್ ಆಡಿದ್ದೆ ನಾನು ಶೋ ಓಪನ್ ಮಾಡ್ತಿದ್ದೆ ಮಸ್ತ್ ಜನ ಕಾಲ್ಗೆ ಐಟ್ ಒಂದು 40 ಟಿಕೆಟ್ಸ್ ಪೆಂಡಿಂಗ್ ಉಂಟು ಬಂದೆ ನಮಸ್ಕಾರ ಪುನರೆಗ್ಲ ಎಂಚ ಮೂವಿದ ಬಗ್ಗೆ ಎಕ್ಸೈಟೆಡ್ ಯಾನ್ ರೈಟ್ ಅಂತುತ್ತೆ ದ ಮೂವಿ ಇಸ್ ಎಕ್ಸ್ಟ್ರೀಮ್ಲಿ ಗುಡ್ ಅಂಡ್ ಐ ಆಮ್ ವೆರಿ ಪ್ರೌಡ್ ಆಫ್ ದ Tulu industry and promote Maldonulle for more job opportunities in Bangalore. Are you ready for Raapata? Yes. ರಾಪಟ ಪಾಡಲೆ ರಂಗೋಲಿ ಕಲರ್ ಓಕುಲಿ ಜಾಲಿಡು ಮೈ ಕೈನು ಪಂದಾಲೆಗೆ ಜೋಕುಲು ಬಾಲೆಲು ಅಂಜೋಲು ಪಂಜೋಲು ಹಾಯ್ ರಾಪಟ ಟೀಮ್ ದಗಲ್ ಬತ್ತೇರು ಸಚಿನ್ ಮೂಲು ಇರ್ತು ಕರೆಂಟ್ ಮೀಟ್ ಹಾಕಾವೆ ಸಚಿನ್ ಬಾಯ್ ವೆಲ್ಕಮ್ ಟು ದಾಲ ಉಂಡಾ ಹಾಯ್ ವೆಲ್ಕಮ್ ಟು ಒಮಾನ್ Thank you. ಹಾಯ್ ವೆಲ್ಕಮ್ ಟು ಒಮಾನ್ Thank you. ಹಾಯ್ ವೆಲ್ಕಮ್ ಟು ಒಮಾನ್ ಹಲೋ ಅರ್ಜುನಣ್ಣ ವೆಲ್ಕಮ್ ಟು ಒಮಾನ್ ಹೆಚ್ಚ ಒಂದುಂಡು ಗುಡ್ ಇತ್ತೆ ಶೋಗೆ ಪೋಂದಲ್ಲ ಹಾಂ ಅಂದಂದು ಬಲೆ ಅಲ್ಲಿ ತಿಕ್ಕ ಚಿತ್ರತಂಡದ ಕಲಾವಿದರಿಗೆ ಕಲಾ ಪೋಷಕರಿಗೆ ಕಲಾ ಆರಾಧಕರಿಗೆ ಮಾತೆರೆಗಳ ಮಲ ಚಪ್ಪರದಲ್ಲಿ ನಿಗುಲು ಅಕ್ಕಿ ಮನಸ್ಸಾಗಿರುವುದಂದ್ರೆ ಮನಸ್ಸುಂಡು ಕಟ್ಟಾದ ಕೋರಿಯುಂಡು ಹೂವುಂಡು ಹೂವಿಜ್ಜಿ ಗೊತ್ತಾಪುಜೆ ಸಿಂಗಾರನೆ ಬದುಕು ಬಂಗಾರನೆ ಅಲೆ ಮೋನೆ ತೂಲೆ ಐಸೀರನೆ ರಂಗಾಣಿಯೇ ಮೆನ್ಕಿಂಡಿಯೇ ಬಲೆ ಪೂರ ಸೇರ್ದು ರೈಸಾಗಾಯೇ ನಮಸ್ಕಾರ ವೈದ್ಯರ ಸಾಟಿ ಮಾಡ್ಬೋದು ಮಾತ್ರೆಗ ನಮಸ್ಕಾರ ಬಾರಿ ಖುಷಿ ಅಂದ್ರೆ ರಾಪಟ ನಿಗುಲ್ ಕಟ್ಟೋಡಿ ನಿಗುಲ್ ತಪ್ಪು ಆಲ್ರೆಡಿ ಕಟ್ಟದಾಗ್ತದೆ ನನ್ನ ಸ್ಕ್ರೀನ್ ನಿಗುಲ್ವರೆಗೆ ಅಂತಂದ್ರೆ ರಾಪಟ ಕಟ್ಟರೆ ನಿಗು ಮತ್ತೆ ಏನು ಬರೋಣ ಅಂತ ಎಂಕಲ ಟೀಮ್ ಉಂಟು ದಾಟ್ ಎಕ್ಸ್ಪೆಕ್ಟೇಷನ್ ಒಮಾನ್ ದ ಕ್ರೌಡ್ ಉಂಟು ಸುರುಕಲ್ ಮಾತರಿಗ ನಮಸ್ತೆ ನಿಗಲ್ ಬೈದಿನಿ ಮಸ್ತ್ ಖುಷಿ ಅಂಡ್ ರಾಪಟ ಸಿನಿಮಾದಲ್ಲಿ ಮೋಕೆದಿದ್ದು ತುಳು ಸಿನಿಮಾದಲ್ಲಿ ಮೋಕೆದಿದ್ದು ನಿಗಲ್ ಬೈದರ್ ಸೊ ಸುರುಕಲ್ ಥ್ಯಾಂಕ್ ಯು ಮಸ್ಕತ್ದ ಕ್ರೌಡ್ ಯಾಕೆ ಮಸ್ತ್ ಥ್ಯಾಂಕ್ಸ್ ದಾಯಕ ನೋಡ್ಕೊಂಡು ಹೆಂಗೆ ಟಿಕೆಟ್ ಲಾಂಚ್ ಫಸ್ಟ್ ಸ್ಟಾರ್ಟ್ ಆಗ್ತದೆ ಮಸ್ಕತ್ ಸೊ ಅಲ್ಪರದ ರಾಪಟದ ಜರ್ನಿ ಈ ಒನ್ನಿಡೆ ಉಂಟು ಸೊ ಅಂಚನೆ ಒರಿದು ಸೊ ಮಸ್ಕತ್ತದ ಜನಗಳು ಮಸ್ಕತ್ ನನಗೆ ನಿಕಟ ಗೊತ್ತಿದೆ ಯಾಕಂದ್ರೆ ಮಸ್ಕತ್ ಬರ್ತದೆ ಹೋದಕ್ಕೆ ಹೆಣ್ಮಕ್ಕಿಲ್ಲ ಜಾಸ್ತಿ ಅಂತ పోయినోళ్ళు కూడా ఆత మోకెడు దింపారు మీరు అన్నెందుకు సడి మోకుతారు ఆరోగ్య జన సో ಈಗ ಮೋಕೆ ಇಂಚೆ ನಿಂತು ನಾವೇನು ಮೆದುಪಡೆ ರಾಪಟ ಸಿನಿಮಾದ ಮೆದುಪಡೆ ಬಂದಿದ್ದೀನಿ ಥ್ಯಾಂಕ್ ಯು ಸೋ ಮಚ್ ನನ್ನ ಜಾಸ್ತಿ ಪಾಠ ಇದೆ ಬರ್ತೀರಲ್ಲ ಹೀರೋಯಿನ್ ಬರ್ತೀರ
ಅಂದು ಮಾರೆ ಬರ್ಕರ್ದ ದೂರ ಹೊಡೆದು ಬೈದೇರಿ ಹಾಂ ಎಂಚ ಒಂದುಂಡಿ ಕ್ರೌಡ್ ತೂದು ದಯಗೆ ಬುಗು ಬುಗು ಖುಷಿ ಆಗುಂಡು ದುಬೈ ಮಸ್ತ್ ಮಸ್ತ್ ರೆಸ್ಪಾನ್ಸ್ ಇತ್ತು ಆಕ್ಚುಲಿ ಜನ ಸಾಗರ ಬೇರೆ ಪುಡಿ ಇಂಕುಲು ಸಿ ಕ್ಯಾಮ್ರಾ ಮೂಲೆಲ್ಲ ಅನೂಪ್ ಸಾಗರ ಅರೆ ನೆತ್ತಿಗುಳ್ಳಾರ್ ಬತ್ತಾಂಡ್ ಜನ ಸಾಗರ ಆಲ್ ದ ವೆರಿ ಬೆಸ್ಟ್ ಎಂಚ ಒಂದು ಕ್ರೌಡ್ ತೂದು ಪಾಡಲೆ ರಂಗೋಲಿ ಕಲರ್ ಕಲರ್ ಸುರುಕಾದ ಮಸ್ತ್ ಥ್ಯಾಂಕ್ ಯು ಯಾನ ಕಡೆ ಪಂಡೆ ತುಳು ಫಿಲ್ಮ್ನು ತೂವರೆ ನಿಕುಲು ಬೈದಿನ ಅಂಚಿದ ನಮ್ಮ ಕಲಾಭಿಮಾನಿಲಿಗೆ ಎಂಕುಲು ಕಲಾವಿದರಿಗೆ ಏತು ಧನ್ಯವಾದ ಪಂಡಲ ಯಾವ್ಜಿ ಸೊ ನಿಕ್ಲಿಗೆ ತರೆ ತಗ್ಗಾದ ಎಂಕುಲು ಮಾತೆರ್ಲ ಧನ್ಯವಾದ ಪಂಪ ಸೊ ರಾಪಟದ ಬಗ್ಗೆ ಅಂದಾಲ ಜಾಸ್ತಿ ಪಾತ್ರೆ ಹೋಗ್ಬುಜಿ ಈತ ನಮ್ಮ ಸ್ಕ್ರೀನ್ ಉಂದಾನೆ ಚೀಟಿಗೆ ಬತ್ತ ಮತ್ತೆ ಸೊ ರಾಪಟದ ಬಗ್ಗೆ ಅಂದಾಲ ಜಾಸ್ತಿ ಪಾತ್ರೆ ಹೋಗ್ಬುಜಿ ಸೊ ರಾಪಟ ಸಿನಿಮಾ ಮನ್ಪುನಂಚಿಂದ ಒಂಜಿ ಉದ್ದೇಶದ ನಂದು ಬಂಡ ಪ್ರತಿಯೊರಿಲ ತುಳು ಸಿನಿಮಾನ ಅವಕಾಲಿ ಕಾಮಿಡಿ ಮಾರ ಅಲ್ಪದಾಲ ಇಜ್ಜಿ ವಿಷಯದಾಲ ಇಜ್ಜಿ ಇರ್ ಬಾಕಿದ ಭಾಷೆ ತೂರ ಪೋಂಡ ಇಟ್ಟು ಪೂರಲ್ ಒಪ್ಪುಣ ನೆಟ್ಕಾಲಿನ ತೆಲ್ಪೊಲಿ ಎಂದು ಬಂಡದ ಬರ್ಪುನಂಚಿಂದ ಒಂಜಿ ಪರಿಸ್ಥಿತಿ ಉಪ್ಪುನಾಗ ನನದ ಇಂಡಸ್ಟ್ರಿ ನಮ್ಮ ಬೆಳೆಯೋಡು ನಾಡ ನಮ್ಮ ದಾದಂಡನ ಒಂಜಿ ಪೊಸತ್ ಕನೋಡು ಸೊ ಐಗೋಸ್ಕರ ರಾಪಟ ಸಿನಿಮಾನ ಒಂಜಿ ಫಿಲ್ಮ್ ದಲಕ ನಿಕ್ಲಿನ ಎದುರು ಕನರೆ ಎಂಕುಲು ಪ್ರಯತ್ನ ಬೈದ ಸೊ ನಿಕುಲು ಮಾತೆರ್ಲ ರಾಪಟ ಫಿಲ್ಮ್ನ ಸ್ಟಾರ್ಟ್ ಇರ್ದ ಎಂಡ್ ಮುಟ್ಟ ತೂಲೆ ಒಂಜಿ ಅನ್ ಪ್ರಾಮಿಸ್ ಆದ ಮನ್ಪೆ ಅಂದ ಪಂಡ ಲಾಸ್ಟ್ ದ ಕಡೆತ ಸೀನ್ ಮುಟ್ಟದ ನಿಕುಲು ಐತ ಬಗ್ಗೆ ಆಲೋಚನೆ ಮಂತೊಂದು ಪರಿ ಸಿನಿಮಾದ ಬಗ್ಗೆ ಸೊ ನಿಕಲ್ನ ಆಶೀರ್ವಾದ ಎಂಕಲ್ನ ಪ್ರತಿ ಒಂಜಿ ಕಲಾವಿದರ ನಮಗೆ ತುಪ್ಪಡು ಅನೂಪ್ ಸಾಗರ್ ಅದು ಪಡು ನಿರೀಕ್ಷಾ ಶೆಟ್ಟಿ ವಿಕೀಶಾ ರಾವ್ ಅಂಚನೆ ಎಂಕಲ್ನ ಶಟ ಬಾಕ್ಸ್ ಸಚಿನ್ ಶೆಟ್ರ್ ಸೊ ಎಂಕಲು ಆಸ್ ಅ ಟೀಮ್ ಎಂಕಲು ಮಾತ ಬೈದ ಅಂಚನೆ ಈ ಮೂಲಕ ಎನ್ನ ಪ್ರೊಡ್ಯೂಸರ್ ಉಲ್ಲೇರು ಮನೋಜ್ ಶೆಟ್ರ್ ಸೊ ಎಂಕ್ಲಿರ್ದು ಮಲ್ಲ ಸ್ಟಾರ್ ಆರ್ ಆಕ್ಚುಲಿ ಎಂಕಲು ತುಳು ಫಿಲ್ಮ್ಗೋಸ್ಕರ ನಿಕುಲು ಬತ್ತಿತ್ತರಂದಾಂಡಲ ನಮ್ಮ ಮಸ್ಕತ್ತದನೆ ಒಂಜಿ ಪ್ರೊಡ್ಯೂಸರ್ ರೀತಿ ನೇರ್ದವರ ನಿಕುಲು ಮಾತ ಕುಡಾತು ಮಲ್ಲ ಸಂಖ್ಯೆ ಬರ್ರೆ ಸಾಧ್ಯತೆ ಆಂಡ್ ಅಂಚನೆ ಒಮಾನ್ ತುಳುವಾಸ್ ಅಂಚನೆ ವೆಂಚರ್ ಎಂಟರ್ಟೈನ್ಮೆಂಟ್ ಥ್ಯಾಂಕ್ ಯು ಪನ್ಪೆ ಸೊ ಫಿಲ್ಮ್ ಸ್ಟಾರ್ಟ್ ಇರ್ದ ಎಂಡ್ ಮುಟ್ಟ ಕ್ಲಿಯರ್ ಆದ ತೂಲೆ ಸೊ ವಿ ಹ್ಯಾವ್ ಟ್ರೈಡ್ ಟು ಮೇಕ್ ಅ ಫಿಲ್ಮ್ ಖಾಲಿ ತುಳು ಫಿಲ್ಮ್ ಅಂತ ತೋರಿಸಿ ವಿ ಹ್ಯಾವ್ ಟ್ರೈಡ್ ಟು ಮೇಕ್ ಅ ಫಿಲ್ಮ್ ಆ ಫಿಲ್ಮ್ ಅಂತೂಲೆ ನಿಕ್ಲಿಗೆ ಪ್ರತಿ ಒಂಜಿ ಇಮೋಷನ್ಸ್ ನಿಕ್ಲಿಗೆ ಟಚ್ ಆಂಡ ಫಿಲ್ಮ್ ಎಂಡ್ ಆನಾಗ ನಿಕ್ಲಿನ ಜೋರ್ದೊಂಜಿ ತಾಟಿ ಬೂರ್ನಂದಾಂಡ ನಿಕ್ಲಿಗೆ ಮಸ್ತ್ ಖುಷಿ ಅವು ಸೊ ಥ್ಯಾಂಕ್ ಯು ಸೋ ಮಚ್ ಅಗೇನ್ ಯಾನ್ ಜಾಸ್ತಿ ಪಾತಿರ್ಜಿ ಫಿಲ್ಮ್ ನಿಕ್ಲು ಚಾಲು ಮಾಡ್ತಾರೆ ಥ್ಯಾಂಕ್ ಯು ಸೊ ನಿಕ್ಲು ಮಾತ ಮೂವಿ ತುಯರ್ ಸೊ ಅರ್ಜುನ್ ಸ್ಟಾರ್ಟಿಂಗ್ ಪಂಡಿತ್ತೇರು ಈ ಒಂಜಿ ಹೊಸ ಪ್ರಯತ್ನಕ್ಕೆ ನಿಕ್ಲಿನ ಸಪೋರ್ಟ್ ಬೋರ್ಡು ಬಂದು ಸೊ ನಿಕ್ಲಿಗೆ ಎಂಚ ಅಂಡು ಆರ ಅರ್ಜುನ್ ಹಬ್ಬಗ ಪಂಡಿತ್ತೇರು ನಿಕ್ಲಿಗೆ ಖುಷಿ ಅಂಡ ಒಂದು ಜಾಸ್ತಿ ಕೇನುಡು ಬಂದು ಈ ಒಂಜಿ ನಮ್ಮ ತಂಡ ಹಿಡ್ದು ಒಂಜಿ ಹೊಸ ಪ್ರಯತ್ನ ಮಲ್ದ ಕಾಮಿಡಿ ಆವಡು ಮ್ಯೂಸಿಕ್ ಆವಡು BGM ಆವಡು ಅಥವಾ ಆ್ಯಕ್ಷನ್ ಆವಡು ಇಮೋಷ್ನಲ್ ಟಚ್ ಈ ರೆಂಚ ಬುಲ್ತಾರ ಈವನ್ ನಮ್ಮ 2 ಜನ ಮೂಲ ಒಂಚೂರು ಬುಲ್ತೋದಿತ್ತ ಆ ಶೂಟಿಂಗ್ ಮಲ್ಪನಾಗಲ ಆತೆ ಬುಲ್ತದ ಸೊ ನಿಕ್ಲಿಗೆ ಎಂಚ ಫೀಲ್ ಆತನು ಪಂದು ಒಂಜಿ ಪಿದೆ ಪೋನಾಗ ಒಂಜಿ ರಿವ್ಯೂ ಕೊರ್ಲೆ ನೆಕ್ಸ್ಟ್ ಒಂದು ಕುರ್ಲ ರಿಲೀಸ್ ಆನಾಗ ಅಕ್ಲಿಗೆ ಪಂಡ್ಲೆ ನಿಕ್ಲ ಫ್ಯಾಮಿಲಿ ಅಕ್ಲಿಗೆ ತೂವರೆಗೂ ಸೊ ನಿಕ್ಲ ಸಪೋರ್ಟ್ ಬೋಡು ನನಾತು ಮೂವಿ ಬರೋಟ್ಕೊಂಡು ತುಳು ಸೊ ತುಳು ಭಾಷೆಯನ್ನು ಒರಿಪಾರಿಗೋಸ್ಕರ ನಿಕ್ಲ ಸಪೋರ್ಟ್ ಬೋಡು ಸೊ ರಾಪಟ ತಂಡಡ್ದು ನಿಕ್ಲ ಮಾತಾಗಲ ಮಲ್ಲ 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 ಥ್ಯಾಂಕ್ಸ್ ಸೋಲ್ಮೇಲು ಸೊ ನಿರೀಕ್ಷೆ ಐತೆ ರಡ್ಡು ಪಾತ್ರೆ ಪಂಪೇರು ಮಸ್ತ್ ಪಾತೇರು ನಮ್ಮ ಮಾಮ ಕುಲ್ದೇರಿ ಕಮ್ಮಿ ಪಾತೇರ್ನು ಪಂಡರ್ನ ರೀತೆ ಪನ್ಪೇರು ಅಲ್ಲಿ ಚೊರಪ್ಪಟ್ಟೆ ಎಂಕಲ್ನ ಫ್ಯಾಮಿಲಿದ ಅಂದ್ ಮಸ್ತ್ ಪಾತೇರು ಬಟ್ ನಾ ವಾಯ್ಸ್ పోతున్నా ಏಕೆ ಅನ್ನು ಪಾತೇರು ಜಿ ಪನ್ನಿ ಬಟ್ ನಿಕಲ್ ಮಾತೇರ್ಲ ನಿಕಲ್ನ ಅಂದ ಕರಿಮಣಿ ತಿಕ್ಕಂಡ್ ನಿಕಲ್ ಮಾತೇರ್ಲ ನಿಕಲ್ನ ಟೈಮ್ ಉಂತ್ಲೆ ಪಾತೇರು ನಿಖಿಲ್ ಮಾತಿರಲ್ಲ ನಿಖಿಲ್ ನಾ ವ್ಯಾಲ್ಯೂಯಬಲ್ ಟೈಮ್ ಕೊಡ್ದು ಎಂಕ್ಲೆ ನಾ ಮೂವಿಗೆ ಸಪೋರ್ಟ್ ಮನ್ಪೇರೆ ಬರ್ತಾರೆ ಎಂಕ್ಲೆಗೆ ಸಪೋರ್ಟ್ ಮನ್ಪೇರೆ ಬರ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ನಿಖಿಲೇಡ ಒಂಜಿ ರಿಕ್ವೆಸ್ಟ್ ಆತೆ ಪಿಕ್ಚರ್ ಶೋ ಕಂಡ ಶೋ ಕುಂಡು ಪನ್ಲೆ ಅಂಡ ದಮ್ಮ ಸ್ಟೋರಿ ಒಂಜಿ ಪನ್ನೋರ್ಚಾವಿ It's a roller coaster ride of emotions. Wonderful movie. Super.
ಅಮ್ಮನ ಎಂಟ್ರಿ ಬಾರಿ ಮಸ್ತ್ ಇತ್ತು. ಸೂಪರ್ ಬಂದೆ. ಮೂವಿ ಸೂಪರ್ ಇತ್ತು. ಹೊಸತು ಕಾನ್ಸೆಪ್ಟ್ ಮಸ್ತ್ ಖುಷಿ ಉಂಟು. ಮಾತೆಲ್ಲ ಬಲೆ ಸಪೋರ್ಟ್ ಮಾಡ್ತಲೆ. ಭಾರಿ ಶೋಕ್ ಇತ್ತು. ಫುಲ್ ಮೂವಿಯೇ ಇಷ್ಟ. ಫಸ್ಟ್ ಕ್ಲಾಸ್ ಮೂವಿ. ಹೋಗಿತ್ತನ್ ಪಿಕ್ಚರ್ ತುಳು ಟು ಖಾಲಿ ಕಾಮಿಡಿ ಬಂದೊಂದಿತ್ತೇರಿ ಇತ್ತ ಕಾಮಿಡಿ ದೊಟ್ಟು ಒಂಜಿ ಫ್ಯಾಮಿಲಿ ಓರಿಯೆಂಟೆಡ್ ಮೂವಿಲ ಕೊರಲಿ ಬಂದು ತೋಜಾದ ಕುರಿಯರು ಅವತ್ತೊಂದು ಒಂಜಿ ಪಾಪ ಜೀವನಡು ಬತ್ತಿನಕುಲು ಒಂಜಿ ಫ್ಯೂಚರ್ಡ್ ಒಂದು ತೂಡ ಆಯ್ನ ಮೂವಿ ಅಮ್ಮನ ಬಂಗ ಐ ಮೀನ್ ಆ ಸ್ಟೋರಿ ಬಂದ್ಪೂಜಿ ಬಟ್ ಒಂಜಿ ಸೆಂಟಿಮೆಂಟಲ್ ಬಾರಿ ಕನೆಕ್ಟ್ ಆಪುಂಡು ಮೂವಿ ಲಾಸ್ಟ್ ಮೂಟಲ ಕಾಮಿಡಿ ಇತ್ತಿನ ಲಾಸ್ಟ್ ಮೂಮೆಂಟ್ ಅನ್ನ ಫುಲ್ ಚೇಂಜ್ ಆಪುಂಡು ವೆರಿ ಒಂಜಿ ಹಾರ್ಟ್ ಟಚಿಂಗ್ ಮೂವಿ ಪರ್ಲಿ ನಾಟ್ ಓನ್ಲಿ ಕಾಮಿಡಿ ಮಸ್ಟ್ ವಾಚ್ ಮೂವಿ ಟೈಮ್ ಪಾಸ್ ಮೂವಿ ಪೂರೆಲ್ಲ ಬತ್ತು ತೂಲೆ. Nice movie, good movie. It was very entertaining, like all emotions that came together, and the concept was really awesome. The ending especially, we liked it very much. ಆ ಮೂವಿ ಭಾರಿ ಶೋಕ್ ಅಂಡ್ ನಾರ್ಮಲ್ ಏಪಲ್ಲ ಬರ್ಪಿನ ಮೂವಿ ಹಿಡ್ದು ಸಮಥಿಂಗ್ ಎಕ್ಸ್ಟ್ರೀಮ್ಲಿ ಡಿಫ್ರೆಂಟ್ ಆಗ್ತಂದು ಅದು ಬಕ್ಕ ಮಂಜಿ ಮೆಸೇಜ್ ಉಂಟು ಪಬ್ಲಿಕ್ಗೆ ಮೆಸೇಜ್ ಉಂಟು ಅಪ್ಪೆ ಮನೆ ಇಂಚೆ ತೋಡು ಅಂಚದು ಇಗ್ನೋರ್ ಮಲ್ಪರಬಲ್ಲಿ ಅವು ಪೂರ ಒಂಜಿ ರಿಯಲಿ ಇಟ್ ಇಸ್ ಟಚಿಂಗ್ ಹಾರ್ಟ್ ಆಗ್ತದೆ ಬಕ್ಕ ಬಾರಿ ಆ್ಯಕ್ಷನ್ ಪೂರ ಸಮಥಿಂಗ್ ಡಿಫ್ರೆಂಟ್ ಕೊಡ್ತದೆ ಖುಷಿ ಆಯ್ತು. ಲೈಕ್ ಅಂಡ್ ಮಸ್ತ್ ಕಾಮಿಡಿ ಇತ್ತು. ನೆಡ್ಡೆ ಫಿಲ್ಮ್ ಕ್ವಾಲಿಟಿ ಫಿಲ್ಮ್ ಥಿಯೇಟರ್ ತೂಪಿ ಲೆಕ್ಕ ಫಿಲ್ಮ್ ಬುಲ್ತಾರ ಒಂಚೂರು ಬುಲ್ತೆ ಅಮ್ಮನ ಸೀನ್ ಬಂದಾಗ ಒಂಚೂರು ಬುಲ್ಪಾಟ ಬತ್ತು ಭಾರಿ ಎಡ್ಡೆ ಹಣ್ಣು ಮೂವಿ ಲಾಸ್ಟ್ ಗೆಂಚಿನ ಯಶ ಒಂಜಿ ಎಡ್ಡೆ ಒಂದು ಬತ್ತ ಮೆಸೇಜ್ ಇತ್ತು ನ್ಯೂಡ್ ಅಂಚ ಮಸ್ತ್ ಖುಷಿ ಹಣ್ಣು ಮೂವಿ ಎಡ್ಡೆ ಮೆಸೇಜ್ ಇತ್ತು ನಮ್ಮ ತುಲೆ ಮೂವಿ ತೂತಿನ ಫೋರ್ಸ್ಡ್ ಫ್ಯಾಮಿಲಿ ಓಲುಲ್ಲಿರುಂದೆ ನೆನಪಿಜ್ಜಿತ್ತೆ ಎಂಚಾಣ ಮೂವಿ ಫಸ್ಟ್ ಕ್ಲಾಸ್ ಟೋಟಲಿ ಡಿಫ್ರೆಂಟ್. ಮೇರ್ ವಿಕ್ಕಿ ಮೂವಿ ದ ಪ್ರೊಡ್ಯೂಸರ್ ಮೆರಡಕೇನ್ಗ ಎಂಚಾಣ ರಾಪಟ ಮೂವಿ ಆ್ಯಕ್ಚುಲಿ ರಾಪಟ ಮಂತುಡು ಒಂದು ಸ್ಪೆಷಲಿ ಪನ್ಪಿನಾಂಡ ನಮ್ಮ ಇಮೋಷನಲ್ ಪಾರ್ಟ್ ಮಸ್ತ್ ಶೋಕ್ ಆದ ಸೂಪರ್ ಆತ ಮೂವಿ ದಾಲ ಪಂಡ್ರೆ ಜಿಪ್ ಆ್ಯಸ್ ಯೂಶುವಲ್ ಒರಿಜಿನಲ್ ಆ್ಯಕ್ಟಿಂಗ್ ಐಕ್ ದಾಲ ಒಂದ್ರೇಜ್ ಮಾತ್ರ ಇಮೋಷನಲ್ ಪಾರ್ಟ್ ಸೀರಿಯಸ್ ಆದ ಎಡ್ಡೆ ಆತನು ಬಕ್ಕದ ಮೂವಿ ತೂಲೆ ನಿಕ್ಲೆ ಗೊತ್ತಾಗ್ಬೋದು ಬಾರಿ ಶೋಕ್ ಈರು ಸರಿ ಬುಲ್ತಾರ್ಗೈತೆ ಒಂಜಿ ಕೊಡಪನ ಫುಲ್ ಆತನ್ಗೆಲ್ಲ ಮಸ್ತ್ ಲಾಸ್ಟ್ ಮಸ್ತ್ ಇಮೋಷನಲ್ ಸೀನ್ ಇತ್ತು ಮಸ್ತ್ ಆಯ್ತು. Movie was superb, awesome, must watch, and one of the best Tulu movies I have ever watched because pura emotions ittand, dance ittand, singing, baka comedy ittand, irik mast bulparle avula barpondo. So packed, it was superb. Nanala onchuru udda ittudona aatunu. It was short movie because songs were less, but still must watch. ಸೊ LNG ಮ್ಯಾಂಗ್ಳೂರ್ ರಿಲೀಸ್ ಆಗುಂಡು ಡಿಸೆಂಬರ್ ಸೊ ಜನಕ್ಲೆ ಈರು ಏನಪ್ಪ ಅನ್ಪಾರ ಮೆಸೇಜ್ ಯಾನ್ ಪನ್ಪಂಡ ನಿಖಲ್ ತುಳುಕ್ ಮಾತ್ರ ಸಪೋರ್ಟ್ ಮಾಡ್ಬೋದು ಆ್ಯಂಡ್ ದಿಸ್ ಇಸ್ ದ ಒನ್ ಆಫ್ ದ ಬೆಸ್ಟ್ ಮೂವೀಸ್ ಐ ಹ್ಯಾವ್ ಎವರ್ ವಾಚ್ ಇನ್ ಆಲ್ ಟೆಕ್ನಿಕಲ್ ಆಕ್ಸೆಪ್ಟ್ ಆಲ್ಸೋ ಸೊ ಎವ್ರಿಬಡಿ ಶುಡ್ ಗೋ ಆ್ಯಂಡ್ ವಾಚ್ ದಿಸ್ ಮೂವಿ ಆಲ್ ದ ಬೆಸ್ಟ್ ಟು ದ ಎಂಟೈರ್ ಟೀಮ್ ಥ್ಯಾಂಕ್ ಯು ಸೊ ಮಚ್ ಅಣ್ಣ ಏನ್ ಚಾತನ್ ಮೂವಿ ಭಾರಿ ಶೋಕ್ ಆತಂದೆ ಕಾಸ್ಕೋರ್ ನೆಕ್ ಬರ್ತಾ ಆತನ್ ಭಾರಿ ಎಡ್ಡೆ ಆ್ಯಕ್ಟ್ ಮಾಡ್ತಿದ್ದಾರೆ. ಸೂಪರ್ ಮೆಸೇಜ್ ಎಮೋಷನಲ್ ಆಯ್ರ ಅಯ್ಯೋ ಒಂದು ಮಸ್ತ್ ಎಮೋಷನಲ್ ಆಯ್ರ ಬೆಸ್ಟ್ ಮೂವಿ ಆ್ಯಕ್ಚುಲಿ ಐಕ್ ಇನ್ಫಾರ್ಮೇಷನ್ ಎಡ್ಡೆ ಕೊಡ್ತೇವೆ ಸೊ ಹೆಂಗೆ ಮಸ್ತ್ ಖುಷಿ. ಥ್ಯಾಂಕ್ ಯು ಸೊ ಮಚ್. ಸೂಪರ್ ಬುಲ್ತಾರ್ಗೆ ಮೂವಿ ಲೈಕ್ ಇತ್ತು ಎಡ್ಡೆ ಮೆಸೇಜ್ ಇತ್ತಂಡು ಬೊಕ್ಕ ಕಾಮಿಡಿ ಪೂರ ಎಡ್ಡೆ ಆಗ್ತಂಡು ಎಡ್ಡೆ ಮೆಸೇಜ್ ಇತ್ತು ಲೈಕ್ ಇತ್ತು ಥ್ಯಾಂಕ್ ಯು ಎಡ್ಡೆ ಕಾಮಿಡಿ ಎಡ್ಡೆ ಒಂಜಿ ಮ್ಯೂಸಿಕ್ ಎಡ್ಡೆ ಡಾನ್ಸ್ ಎಡ್ಡೆ ಕೊರಿಯೋಗ್ರಾಫಿ ಭಾರಿ ಶೋಕ ಆಗ್ತದೆ ಸೂಪರ್ ಆಲ್ ದ ಬೆಸ್ಟ್ ಮೂವಿ ಅಂದೆ ಡ್ಯಾನ್ಸ್ ಮಾಡ್ತಾರೆ ಇರು ಮರಣಿ ರಾಪಟ್ಟದ ಡ್ಯಾನ್ಸ್ ಮಾಡ್ತಾರೆ ಇನ್ಸ್ಟಾಗ್ರಾಮ್ ಸೂಪರ್ ಆತನು ಎಂಚತ್ತನ್ ಮೂವಿ ಸೂಪರ್ ಭಾರಿ ಖುಷಿ ಅಂಡದು ಭಾರಿ ಸಮಯ ಇಡಬೇಕು ಒಂಜಿ ತುಳು ಎಡ್ಡೆ ತುಳು ಮೂವಿ ತುಯ್ಯ ನಮ್ಮ ಇಂಚಿನ ಸಿನಿಮಾ ನಮ್ಮ ತುಳು ಇಂಡಸ್ಟ್ರಿ ನಲ್ಲ ಬರೋಡು ಸೂಪರ್ ಥ್ಯಾಂಕ್ ಯು ಅಣ್ಣ ಥ್ಯಾಂಕ್ ಯು ಒಂದು ರಾಪಟ ಮೂವಿ ರಾಪಟ ಕಟ್ಟದಿತ್ತೇರು ರಾಪಟದಲ್ಲ ಕಡೆ ಶೋಕ್ ಇತ್ತು ಸೂಪರ್ ಅರೇಂಜ್ ಬೌಲರ್ನ ಸೂಪರ್ ಸರಿ ಬುಲ್ತೇರಿಗೆ ಲಾಸ್ಟ್ ಕೊಂಚ ಮಾತ್ರ ಸೆಂಟಿಮೆಂಟ್ ಹೆಡ್
ಓಕೆ ನಮ್ಮಲ್ಲಿ ಒಂಜಿ ನಮ್ಮ ಮಲ್ಲಕ್ಲೆ ನೆಡ್ಡೆಡು ತೂವೋಡು ಪನ ಆ್ಯಕ್ಚುಲಿ ನಾನು ನಮಗೆ ಪನ್ಪ್ರಿಯಕ್ಲ ನಮಗೆ ಗೊತ್ತು ಈ ಜೋಕುಲ್ ತುನಾಗ ಅಕ್ಲಿಗೆ ಅವು ಮೇನ್ ಆದ ಬತ್ತದು ಕೂಡ ಅರ್ಜುನ್ ಕಾಪಿ ಕಾರ್ಡ್ ಅವನು ಎಕ್ಸ್ಪ್ಲೇನ್ ಮಲ್ತೀರು ಅದಾದ ವಿಷಯ ಪನ ಅಪ್ಪ ಜೋಕ್ಲಿಗೆ ಹಾಂ ಅಂದು ಸೊ ನಮ್ಮ ಪೇರೆಂಟ್ಸ್ ನಮ್ಮ ಅಜ್ಜಿ ದೊಡ್ಡ ಅಂದು ಮಸ್ತ್ ಮುಖ್ಯ ಹೆಲ್ಪಿರು ಸೊ ಅಕ್ಲಿಗೆ ಒಂಜಿ ಮೇಲ್ನಿ ಗೊತ್ತಾನಂದು ಹೆಂಗೆ ಕಾಪುಣಂಚ ಸೊ ಮೆಸೇಜ್ ಖುಷಿ ಅಂಡಿರಿ ಮೆಸೇಜ್ ಲಾಗಿ ಥ್ಯಾಂಕ್ ಯು ಸೊ ಮಚ್ Hello, hi. So yeah, movie last message edittundu. So it was a mixture of emotions, boka comedy ittundu, anchane dada comedy, emotion, horror ittundu. So yeah, so far Arjun and movies this is like one of the unique adedde mantadere so far the movies so it was overall yeah it was nice. ಎಂಕ ಇಟ್ಟು ಮಸ್ತ್ ಇಷ್ಟ ಏನು ಬಂಡ ಸೆಕೆಂಡ್ ಹಾಫ್ ಒಂಜಿ ಫೀಲಿಂಗ್ ಕೊಡ್ತಾರೆ ಅಡ್ಡ ಪಣ್ಣ ಅಮ್ಮ ಒಂಜಿ ಬರ್ಪಿನ ಮೈಟ್ ಅಮ್ಮನ ಒಂಜಿ ದುಂಬದ ಬರೋ ಸ್ಟೋರಿ ಸೂಪರ್ ಅಡ್ಡಿಜಿ ಅವು ಒಂಜಿ ಒಂದು ಕೊಡ್ತಾರೆ ಅಮ್ಮನ ಒಂಜಿ ಅವು ಒಂಜಿ ಮಸ್ತ್ ಒಂದು ಖುಷಿ ಆತನು ಎರಡು ಪಕ್ಕ ನಮ್ಮ ಅರ್ಜುನ್ ಕಾಪಿ ಕಾರ್ಡ್ ಒಂಜಿ ಫೈಟಿಂಗ್ ಅವಳ ರಿಯಲಿ ಮಸ್ತ್ ಖುಷಿ ಆತನು ಥ್ಯಾಂಕ್ ಯು ಸೀರಿಯಸ್ಲಿ ಬಂತ ಈ ಮೋಕೆ ನಮ್ಮ ತುಳುಗು ಇತ್ತಿನ ಹಿಡ್ದವರ ಇನಿಕ್ಕಲ ನಮ್ಮ ತುಳು ಭಾಷೆ ಶಾಶ್ವತ ಅದು ಬರಿದ್ದೀನಿ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ನಿಜವಾಗಿ ಥ್ಯಾಂಕ್ ಯು ಬಂತ ಯಾಕಂದ್ರೆ ತುಳು ಭಾಷೆದ ಮಿತ್ತು ತುಳು ಕಲಾವಿದರ ಮಿತ್ತು ತುಳು ಟೆಕ್ನಿಷಿಯನ್ ಮಿತ್ತು ಆ ಮೋಕೆ ಎತ್ತಿನ ಹಿಡ್ದವರ ನಿಕ್ಕಲು ಮಾತೆಲ್ಲ ಬೈದಾರೆ ಸೊ ಇಟ್ ಇಸ್ ವೆರಿ ಸ್ಪೆಷಲ್ ಥ್ಯಾಂಕ್ಸ್ ಟು ಶರತ್ ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಶರತ್ ಅಣ್ಣ ಥ್ಯಾಂಕ್ ಯು ಮಸ್ತ್ ಖುಷಿ ಆಗುಂಡು ಯಾಕಂಡ ಒಂಜಿ ನಗರದ ಥ್ಯಾಂಕ್ ಯು ഞാൻ ದಾಯಿಗೆ ಇಂಪಾರ್ಟೆಂಟ್ಲಿ ಥ್ಯಾಂಕ್ ಯು ಪಂಡ ಇನಿಕ್ ನಮ್ಮ ಮಸ್ಕತ್ ಒಂಜಿ ರಾಪಟ ಫಿಲ್ಮ್ ಮೂಲಕ ಮಸ್ಕತ್ದ ಗ್ರ್ಯಾಂಡ್ ಪ್ರೀಮಿಯರ್ ಒಂಜಿ ರೆಕಾರ್ಡ್ ಆಂಡ್ ದಾದೊಂದು ಪಂಡ ವಿ ಕ್ರಾಸ್ಡ್ ಲಿಟರಲಿ 1200 ಪ್ಲಸ್ ಜನಕ್ಕೆ ಇಂಕುಲು ಮಸ್ಕತ್ ಫಿಲ್ಮ್ ತೋರಿಸ್ಪಾಯ ವಿಚ್ ಇಸ್ ಅ ರೆಕಾರ್ಡ್ ಅಂಡ್ ಆಲ್ಸೋ ದಿ ಸೆಕೆಂಡ್ ಸ್ಕ್ರೀನ್ ಒಂದೇ ದಿನ ರೆಡ್ ಸ್ಕ್ರೀನಿಂಗ್ ಮಾಡ್ಕೊಂಡು ಹಂಚಿನ ಅವಕಾಶ ಮಂತು ಕೊರ್ನ ನಿಕ್ಲಿಗೆ ಇಂಕುಲು ಧನ್ಯವಾದ ಪಡೋಣ